ಸಾವಿರ ಟೈಮ್ చా బండి జామాలి సూపర్ ఉంది ಸರಕ್ಕಂಗೆ ಐತೆ ಪನ್ಮಸ್ಕಾಗ 120 ರೂಪಾಯಿ ಒಂಜಿ ನಿಲೋಫರ್ ಸ್ಪೆಷಲ್ ಚಾ ಒಂದು ಕಾಫಿಗೆ 170 ರೂಪಾಯಿ ನಿಲೋಫರ್ ಚಾಗೆ 150 ರೂಪಾಯಿ. ನಮಸ್ತೆ ಹಾಯ್. ಸೊ ಇಂಕ್ಲಿತ ಏರ್ಪೋರ್ಟ್ ಬೈದ ಶೋಕದೊಂದು ಬಿರಿಯಾನಿ ಅನಸಾಂಡ್ ಬಾವೇರು ಏರ್ಪೋರ್ಟ್ಗೆ ಡ್ರಾಪ್ ಅಂತೀರಿ ಮಸ್ತ್ ಎಕ್ಸೈಟೆಡ್ ಆದಿಲ್ಲ ದೈ ಬಂಡ ಒಂದೂಲ ಒಂಜಿ ಫಸ್ಟ್ ಎಕ್ಸ್ಪೀರಿಯನ್ಸ್ ಒಂಜಿ ಫ್ಲೈಟೆಡ್ ದಾದ ಬಂಡ ಎಂಕ್ಲಿಗೆ ಆಯ್ತು ಪ್ರೊಸೀಜರ್ ಪೂರ ದಾದ ಗೊತ್ತಿಜಂಡು ಅವ್ರು ಚೂರು ಎಕ್ಸ್ಪ್ಲೇನ್ ಮಂತೀರಿ ಅದು ಫಸ್ಟ್ ಎಂಟ್ರಿ ಅನ್ನೋಕೆ ಎಂಕ್ಲಿಗೆ ಒಂಜಿ ಪತ್ತನ ಟಿಕೆಟ್ ತೋಜೋಡು ಬುಕ್ ಐ ಡಿ ತೋಜೋರು ಇತ್ತಾನೆ ಆಧಾರ್ ಆತೆ ಏರ್ ಇಂಡಿಯಾ ಫ್ಲೈಟ್ದ ಎಂಕ್ಲಿನ ಟಿಕೆಟ್ ಪೂರ ತೋಜೋದು ಎಂಕ್ಲಿಗೆ ಬೋರ್ಡಿಂಗ್ ಪಾಸ್ ಒಂಜಿ ಕೊರ್ಪೇರು. ಸೊ ಬೋರ್ಡಿಂಗ್ ಪಾಸ್ ಕೊಡ್ತೀರಿ. ಸೊ ಹಿಂಗೆ ಕೊಂಜಾಲೆ ಕೊಂಚ ಸಪ್ರೇಟ್ ಐಟ್ ಸೀಟ್ ನಂಬರ್ ಗೇಟ್ ನಂಬರ್ ಪೂರ ಮೆನ್ಷನ್ ಮಂತಿಪ್ಪೇರು. ಗೇಟ್ ನಂಬರ್ದ ಬಂಡ ಒಲ್ಪ ಬತ್ತ ನಮ್ಮ ಫ್ಲೈಟ್ ಒಲ್ಪ ಬತ್ತ ಉಂಟು. ಸೊ ಆ ಗೇಟ್ಗೆ ಓಡೊಂದು ಬಂದು ಸೊ ಇಂಕ್ಲಿನ 102 ಹಿಡ್ದು ಬುಕ್ಕ ಮೇನ್ ಕೂಡ ಉಲಾಯ್ಬೋದು ನನಗೆ ಒಂಚು ಸೆಕ್ಯೂರಿಟಿ ಚೆಕಿಂಗ್ ಇಪ್ಪುಂಡು ಅವಳು ಹೆಂಚಿನ ಬಂಡ ಅವು ಎಂಕ್ಲಿಗೆ ಚೂರು ಫಸ್ಟ್ ಟೈಮ್ ಆತು ಆತು ಒಂದಿಜ್ಜಾಂಡ ದಯಪಂಡ ಎರಡಂತೂ ಜಾಸ್ತಿ ಎಲೆಕ್ಟ್ರಾನಿಕ್ ಐಟಮ್ ಇಪ್ಪುನ ಎರಡ ಇತ್ತಿನ ರೆಡ್ ಲ್ಯಾಪ್ಟಾಪ್ ಅವೇನು ಪೂರ ಅವರ ಬಾಕ್ಸ್ಗೆ ದಿವಾರ ಬಂತೇರು ಸಪ್ರೇಟ್ ಬ್ಯಾಗ್ ಹಿಡ್ದು ಎತ್ತದು ಬಾಕ್ಸ್ ಹಿಡ್ದು ದಿವ ನೋಡು ಹಿಡ್ದು ಬುಕ್ಕ ಚಾರ್ಜರ್ ಹೆಂಚಿನ ಎಲೆಕ್ಟ್ರಾನಿಕ್ ಐಟಮ್ ದಾದೊಂಡು ಈವನ್ ವಾಚ್ ಬೆಲ್ಟ್ ಹಿಡ್ದು ಇಂಚು ಪೂರದ ಎತ್ತದು ಒಂಜಿ ಬಾಕ್ಸ್ ಕೊರ್ಪೇರು ಹಾಕ್ಲು ಐಟು ದೀದು ಚೆಕ್ಕಿಂಗ್ ಹೋಗ್ಕೊಂಡು ಬಲ್ಲ ಇಟ್ಟು ದಾದ ಪಂಡ ಒಳ್ಳೆಡೆ ಒಂದು ಚಾರ್ಜರ್ ಇತ್ತು ಬ್ಯಾಗ್ ಹಿಡಿ ಅವು ಅಂಚನೆ ಕೊಡ್ದಿತ್ತ ಅವು ಫಸ್ಟ್ ಕೊರ ಹೋದ ರಿಜೆಕ್ಟ್ ಅದು ಕೂಡ ಬತ್ತಂದು ಕೂಡ ಹಿಡ್ದು ದೆಪ್ಪ ಇರಿಂಕ್ಲೇಡ ಪೂರ. ಸೊ ದೆಪ್ಪ ಅದು ಕೂಡ ಚೆಕಿಂಗ್ ಹೋಗೋಣ. ಸೊ ಅವು ಕೂಡ ಅಲ್ಪ ಇಂಚಿನ ಅನ್ಪಂಡು ಅವಲ್ಲ ರಿಜೆಕ್ಟ್ ಅನ್ಕೊಡ ದಾದನ ಉಂಡು ಅನ್ಪಂದು ಕೂಡ ಕೆಂಡು ನೈಫ್ ಅಂಚದಲ್ಲ ಉಂಡು ಅಂದ ದಾಲ ಇಜ್ಜ ಬಂಡ ಬಡನ್ ತೂಲೆ ಅಂದ ಬುಕ್ಕ ಸರಿ ಓಕೆ ಪೋಲೆ ಬಂಡೆ. ಸೊ ಅಲ್ಪದ ಬುಕ್ ಇಂಕ್ಲಿನ ಗೇಟ್ ನಂಬರ್ ನಾಡೊಂದು ಬರ್ರ ಸಾಧಾರಣ ಒಂಜಿ ಕಿಲೋಮೀಟ್ರ್ ನಡ್ತಂದೆ ಇವತ್ತು ನಾನು ಉಲಾಯ್ಡು ಆಯ್ತಾ 1 ಕಿಲೋಮೀಟ್ರ್ ನಡ್ದ ಬತ್ತದ ನನಗೆ ಒಂಜಿ ಕಡೆ ಇಟ್ಟು ಕೂಡ ಗ್ರೌಂಡ್ ಫ್ಲೋರ್. ಸೊ ನೆತ್ತ ಗ್ರೌಂಡ್ ಫ್ಲೋರ್ ಇಂಕ್ ಕೂಡ ಉಂಡು ಒಂದು ಗೊತ್ತಿಜಾಂಡು. ಸೊ ಗ್ರೌಂಡ್ ಫ್ಲೋರ್ಗೆ ಬತ್ತ 0 ಆ್ಯಕ್ಚುಲಿ ಇಂಕ್ಲು ಸೆಕೆಂಡ್ ಫ್ಲೋರ್ ಪಂಡ ರೋಡ್ ಲೆವೆಲ್ ಇತ್ತು ನಾವು ಸೆಕೆಂಡ್ ಫ್ಲೋರ್ ಇತ್ತಂದ್ರೆ ಅಲ್ಪಡ್ದು ಗ್ರೌಂಡ್ ಲೆವೆಲ್ಗೆ ಬರ್ತದೆ ಇತ್ತೆ ವೆಯ್ಟ್ ಅಂತಂದಿಲ್ಲ. ಸೊ ವಾಶ್ರೂಮ್ ಪೂರ ವಾಶ್ರೂಮ್ ಪೂರ ಹೆಡ್ ಬುಕ್ ಉಲಾಯ್ಡು ಚಾಟ್ಸ್ ಬುಕ್ ಪೂರ ಪ್ರತಿಯೊಂದು ಐಟಮ್ಲ ಉಂಡು ಹೆಂಚಿನ ಆಯ್ತಾ ಶಾಪಿಂಗ್ ಅನ್ಕೊಂಡಲ್ಲ ಚೂರು ಎಕ್ಸ್ಪೆನ್ಸಿವ್ ಆತೆ ಬಟ್ ಮೇ ಬಿ ಲಿಕ್ಕರ್ಗೆ ಅಂತ ಕಡಿಮೆ ಉಂಡು ಪಂಡೇರು ಹೌದಾಯ ಪಂಡ ಐಕ್ ಡ್ಯೂಟಿ ಫ್ರೀ ಇದೆ. ಸೊ ಐಕ್ ಟ್ಯಾಕ್ಸ್ ಪೂರ ಬೋರ್ಜಿ. ಸೊ ಅಂಚ ಅದು ಮಸ್ತ್ ಕಮ್ಮಿ ಇಪ್ಪುಂಡು ಮತ್ತೆ 520. ಸೊ ಇದು ಆಲ್ಮೋಸ್ಟ್ 4 ಗಂಟೆ ಒಂದು ಬರ್ತದೆ. ಸೊ ನಾನು ಒಂಜಿ 1 ಅವರ್ ಕಾಪೋಡು ಒಂಜಿ 4 ಗಂಟೆ ಕಾಪೋಡು. ಸೊ ಎಂಕ್ಲೇನ ಗೇಟ್ದ ಎದುರು ಬತ್ತದು ಫುಲ್ಲು ಚೇರ್ ಪೂರದ ಇದಿಪ್ಪೇರು ತೋಲಿ ನಾನು ಫ್ಲೈಟ್ ದುಲಾಯ್ಬೋದು ವೀಡಿಯೋ ಮನ್ಪುಗದಾದ ಮತ್ತು ಒಂದೊಂದು ಸ್ಟೇ ಟ್ಯೂನ್ ಚಾನಲ್ ಏರ್ ಮತ್ತು ಸಬ್ಸ್ಕ್ರೈಬ್ ಮಂತ್ ಜರ ಸಬ್ಸ್ಕ್ರೈಬ್ ಮನ್ಪ್ಲೇ ಫಾಲೋ ಮನ್ಪ್ಲೇ ಅಂಚನೆ ಸಪೋರ್ಟ್ ಮನ್ಪ್ಲೇ. ಸೊ ಹೈದರಾಬಾದ್ ಒಂಜಿ ಚಾ ಒಂಜಿ ಬೆಸ್ಟ್ ಪ್ಲೇಸ್ ತಿಕ್ಕೊಂಡು ಬಂದು ಇತ್ತೀರಿ ಅವರು. ಸೊ ನೀಲೋಫರ್ ಚಾಯಿಂದ ಆ್ಯಕ್ಚುಲಿ ನಾನು ಏರ್ಪೋರ್ಟ್ ದುಲಾಯ್ ಬಂದಾಗ ಹಾಕ್ಲೇನ ಒಂಜಿ ಶಾಪ್ ನೆತ್ತ ಉಲ ಇಡ್ಲಿತ್ತಾನೆ. ಸೊ ಒಂಜಿ ಟ್ರೈ ಮನ್ಪು ಅಂದಂಡೆ ಅಂಡ ಮಸ್ತ್ ಅಂತ ಎಕ್ಸ್ಪೆನ್ಸಿವ್ ಏರ್ಪೋರ್ಟ್ 5 ಗಂಟೆ ಫ್ಲೈಟ್ 5:20 ಹಾಕೊಂಡು. ಸೊ ಬಾರ್ ಬಂತೆ ನೀಲೋಫರ್ ಚಾಯ್ ಟ್ರೈ ಮಾಡ್ಕೊಳ್ಳಿ ಅಂದು ಅಂಚದು ಏರ್ಪೋರ್ಟ್ ದುಲಾಯ್ ಒಂಜಿ ನೀಲೋಫರ್ ಇದು ಇತ್ತಂದ್ರೆ ಶಾಪ್ ಇತ್ತಂದ್ರೆ. ಸೊ ಟ್ರೈ ಮಾಡ್ಬೇಕು ಅಂದು ಒಂಚೂರು ಎಕ್ಸ್ಪೆನ್ಸಿವ್ ಆ್ಯಕ್ಚುಲಿ ದಾದ ಪಂಡ ಟೀ ತುಲೆ. ಸೊ ಇಂಚ ಕೊರ್ಪೇರು ಒಂದೊಂಜಿ ಬನ್ ಮಸ್ಕ ಅಂದು ಒಂದು ಟೀ ಒಂದು ಕಾಫಿ. ಸೊ ಕಾಫಿಗೆ ಬರ್ತದೆ ಬನ್ ಮಸ್ಕಾಗ 120 ರೂಪಾಯಿ ಒಂಜಿ ನಿಲೋಫರ್ ಸ್ಪೆಷಲ್ ಚಾ ಒಂದು ಕಾಫಿಗೆ 170 ರೂಪಾಯಿ ನಿಲೋಫರ್ ಚಾಗೆ 150 ರೂಪಾಯಿ. ಸೊ ಟೋಟಲ್ ತುಬ್ಲಿ 440 ರೂಪಾಯಿ ಅಂಡು. ಸೊ ಟೇಸ್ಟ್ ತುಕ ಎಂಚುಂಡು ಸಾವಿರ ಟೈಮ್
ಚಾ ಬಂಡ ಚಾ ಮಾರೆ ಸೂಪರ್ ಉಂಟು ಸರಕ್ಕಂಗೈತೆ ಸೊ ಕಾಫಿ ಇತ್ತೇನೆ ಟ್ರೈ ಮಾಡ್ತಾ ನೋಡ್ತೀವಿ ಅಷ್ಟೊಂದು ಬನ್ ಮಸ್ಕದ ಅದಂತ ತುಪ್ಪರು ಓಕೆ ಟೋಲಿ ಆ ಬನ್ನದಲ್ಲ ಇದು ಅದನ್ನು ಒಂಜಿ ಪಾಡ್ದು ಕೊಟ್ಟೇರು ಅಡಿಗೆ ಪಡ್ತೀರ ಮೆಲ್ಟ್ ಅವನ ಬಣ್ಣ ಬಣ್ಣ ಸಾಫ್ಟ್ ಉಂಟು ಸೂಪರ್ ಉಂಟು ಮಾತ್ರ ರೇಟ್ ಜಾಸ್ತಿ ಉಂಟಲ್ಲ ಚಾ ಅಂತ ಅಲ್ಟಿಮೇಟ್ ಇತ್ತು ಕಾಫಿ ಇರೋ ಟೈಮ್ ಉಂಟಲ್ಲ ಸೂಪರ್ ಉಂಟು ಸೊ ಬಾವೇರೆ ನಿಲೋಫರ್ ಚಾ ಟೈಮ್ ಅಂತ ಸೂಪರ್ ಇತ್ತು ನಮ್ಮ ಔಟ್ಸೈಡ್ ಹೈದರಾಬಾದ್ ಪಂಡ ಒಂಚೂರು ಕಮ್ಮಿ ಅವು ಒಂಚೂರು ಎಕ್ಸ್ಪೆನ್ಸಿವ್ ಉಂಟು ಬಟ್ ಓಕೆ ಹೆಚ್ಚು ಉಂಟು ಸಕ್ಕದುಂಡು ಅದ ಒಂಜಿ ಟೇಸ್ಟ್ ಡಿಫ್ರೆಂಟ್ ಮತ್ತೆ ಚಾ ಒಂಜಿ ಇಂಕ ಬಾರಿ ಲೈಕ್ ಕಾಣುತ್ತ ಚಾ ಅಂತ ಅವಶ್ಯಕ ಉಂಟು ಕಾಫಿ ಲೈಕ್ ಬನ್ ಮಸ್ಕತ್ತಲ್ಲ ಮಸ್ತ್ ಸಾಫ್ಟ್ ಉಂಟು ಸೂಪರ್ ಸೂಪರ್ ಕೊರ್ನೆ ಪಂಜೆ ಮಲಜಿ ಒಂಜಿ ಡಿಫ್ರೆಂಟ್ ಟ್ರೈ ಎಕ್ಸ್ಪೆನ್ಸಿವ್ ಏಪಲ ಪರ್ರ ಒಂದು ಏಪಂಡು ಪರವಳಿ ಮತ್ತು ಅವರವರ ಪ್ರೈಸು ಟಾಪ್ ಉಂಟು ಏಪಲ ನಾನು ಪರವಳಿ